ಬೇಜಾರಾಯಿನವು ತಿಕ್ಕುಜಿದಿಲ್ಲ ಬೇಜಾರಿಜ್ಜಾನು ಒಂಜಿ ಬೋನಿ ಆತಿ ಜತ್ತಂದೇಕ್ ನಮ್ಮ ದನಗೊಂಜಿ ಫಸ್ಟ್ ಟೈಮ್ ಹಾಕದನು ಗಾಯ್ಸ್ ನಮ್ಮ ಕೊಂಚ ಉಚ್ಚು ಮೀನ್ ತಿಕ್ಕದನು ಪೆರ್ಮನಾಂಗ್ ಪೆರ್ಮನಾಂಗ್ ಅವಂಜ ತುಳುಟು ಉಚ್ಚು ಮೀನ್ ಆ ಸಬಾಸ್ ಸಬಾಸ್ ನಮ್ಮ ದಾನು ಯಾಕೆ ಕೊಡಂಜಾಕೆ ಓಕೆ ಗಾಯ್ಸ್ ನಮಕ್ ನನಂಜಿ ಮೀನ್ ತಿಕ್ಕಂಡು ಬಲ್ಚಟ್ ಬಲ್ಚಟ್ ಮೀನ್ ನಮ್ಮ ಹೊಸ ಸ್ಟಿಕ್ ರಡ್ನೇ ಸರ್ತಿ ನಮಕ್ ತಿಕ್ಕನಂಚಿನ Hi welcome back to B K Krishan YouTube channel ಮಾತ್ರೆ ನಮಸ್ಕಾರ ಗುಡ್ ಈವ್ನಿಂಗ್ ಇನಿ ಕುಡ ಗಾಲ ಪಾಡ್ರೆ ಪೋವೊಂದುಲ್ಲ ಮುರಣಿ ನಮ್ಮ ಸ್ಟಿಕ್ ದೆತ್ತದೆ ನಮಕ್ ಕರೆಕ್ಟ್ ಅಲ್ಪ ಆಯ್ಜಿ ದೇವನ ಕಂಡವಟ್ಟೆ ಹೆವಿ ಬರ್ಸ ಇತ್ತಂಡು ಅಂಚದ ಪಾಡ್ರೆ ಆಯ್ಜಿ ನಮಕ್ ಕರೆಕ್ಟ್ ಅದು ಟ್ರೈ ಮಲ್ದ ಆಲ್ಮೋಸ್ಟ್ ಬಟ್ ಮಲ್ಲ ವರ್ಕೌಟ್ ಆಯ್ಜಿ ಅಪಗ ಇನಿ ಪೋಯಿ ಕುಡ ಪೋಯಿ ಒಂದು ರಡ್ಡು ದಿನ ದೊಂಬು ಕಾಯ್ದೆನೆ ಅಂಚ ಏನಿಡ್ದವರ ಒಂಚೂರು ಕ್ಲೀನ್ ಉಪ್ಪು ನೀರು ಅಂಚ ಅದೊಂಜಿ ಟ್ರೈ ಮನ್ಪುಗ ಇನಿ ಪೋದು ಅಪಗ ಪಿದಾಡ್ಗ ಇನಿ ಒಟ್ಟಿಗೆ ಎನ್ನ ಒಟ್ಟಿಗೆ ದನುಲ್ಲಿ ಅಂಚನೆ ದನು ವರ್ಕಾಡಿಲ್ಲಿ ಅಂಚನೆ ಅಣ್ಣೆ ಬರ್ಪೇನಿ ಅಂಚ ಒಟ್ಟಿಗೆ ಪೊಯ್ ಪೋದು ಅಲ್ಪ ತೂಕ ಎಂಚ ಆಪನ್ ಪಂಡದು ನನ್ನ ಸೀದ ನಮ್ಮ ಮಂಜೇಶ್ವರ ಬೀಚ್ ಇರ್ತಿಕ್ಕ ಓಕೆ ಗಾಯ್ಸ್ ನಮ್ಮ ಇತ್ತೆ ಮಂಜೇಶ್ವರ ಬೀಚ್ ಎತ್ಯ ಇನಿ ನಮ್ಮ ಒಟ್ಟಿಗೆ 4 ಜನ ಉಲ್ಲ ಮ ದನು ವರ್ಕಾಡಿ ಬೊಕ್ಕ ಅಣ್ಣೆ ಬೊಕ್ಕ ದನು ಕೊಡ್ಡೆ ಅಂಚ ಮಾತೆರ್ಲ ಒಟ್ಟಿಗೆ ಅದಿನ ಬೈತ ನೀ ಆ ಲೆಕ್ಕಡ್ ನಮ್ಮ ಕೊಂಜಿ ಲಾರಿ ಮಲ್ಪೊಳ ನಮ್ಮ 4 ಜನ ಅಲ್ಲ ಚೀಲ ಪೂರ ಅದು ಕಡಲ್ ಭಯಂಕರ ಪ್ರಶಾಂತವಾದ ಅಲ್ಪ ಅಲ್ಪ ದಾತೋಜಾವನಿ ಮೀನು ಮೀನು ಓದೋಜಾವನಿ ಇಡೀ ನೂರ ಐಕ್ಯದ ಮೂರು ಬಾಕ್ಲೆ ಮುಡ್ತನೆ ಅಂಚ ಅಂಚಿಂಚ ಇತ್ತನೆ ಪನೋಡು ಓಲಿತ್ತಲ್ಲ ಪನೋಡು ನಂಬರಲ್ಲಿ ಮಾತ್ರ ನಮ್ಮಲ್ಲಿ ಪಾಡೊಂದುಲ್ಲೇರಂದ ನಮ್ಮ ಓಡೆ ಅಂಚಿ ಪೋಪಂಡ ಮೂಲೆ ಮನ್ಪುಗನ ಕಾಸ್ಟಿಂಗ್ ಸುಕ್ಕ ಧನಿ ಅಂಚಾನ್ ಬರಂಚ ಪೋಯಿನೆ ಆ ಪೋಯಿನ ಅವಲೈ ಅಪ್ಪಗ ಇನಿ ಪಾಡ್ಗನ ಅಡೆಗೆ ಪಾಡ್ಗನ ನಮ್ಮ ಅವತ್ಯ ನಮ್ಮ ಪನ್ಪುನ ತೂನಾಗ ನೋಡಿ ನಮಕ್ ಮಲ ಮಲ್ಲಾನೆ ದಿಕ್ಕುನೆ ಅಪ್ಪಲ್ಲ ಒಂಜಿಲ ದಿಕ್ಕದು ಜೀತಿರಟ ನಂಗೆ ಸಾಧಾರಣ ಪೂರ ಪೂರ ಅಂದು ಗೊತ್ತಾನ ನೀ 4 ಜನಲ ಬಾಳ ನಿಕ್ಕಲ ಎಲ್ಲಿ ಸೆಟಪ್ ಅನ್ಪಲ್ಲ ಆನಂದ ರೋಡ್ದ ಇದೆ ಅದ ಮಂಜ ವೈಟ್ದ ಎನ್ನ ಹಾಂ ಪರಮರಣಿದೆ ಇದೆ ಮೀನು ದಿಕ್ಕಂದೆ ಕನಪೂಜೆ ಬಂದದ್ದು ಇತ್ತೀನಿ ಕಣ್ಣಿನೊಳಗೆ ನೋಡು ಹರಿಯ ಬಿ ಕೆ ಫಿಶಿಂಗ್ ರಾಡ್ ಮೂರಂಡಿದ ಬಿ ಕೆ ಮಾದ ಬಿ ಕೆ ಏನಾಯ್ತಾ B K fishing rod. Costly costly 480 ರೂಪಾಯಿ ತುಡಿಂತಂಡ ಸೆಟ್ಟಾ ಹೊಸ ಥ್ರೋ ರೀಲ್ ನಮ್ಮ ಧನರಾಜ್ ವರ್ಕಾಡಿ ಅವರದ್ದು ಪುದಿಯ ರೀಲ್ ಹಾಂ ಹೊಸದಿತ್ತೆ ನಾವು ಅಯ್ನ ಒಂಜಿ ಸುತ್ತ ಪಾಡೋಣ ಈಗ ಪಾಡ್ದು ನೆಕ್ ಒಂಜಿ ಅರ್ಕಟ್ ಅರ್ಕಟ್ ಅವಲ್ಲ ಸೇಮ್ ಅಮ್ಮೆ ಐಟಾ ಒಟ್ರಾಸ ಎಂಚಲ ಇದನ್ನು ಕೂಡ 10 ರೂಪಾಯಿ ಹೊರಡ ಒಂಜಿ ಸೀಸಾಗ 10 ರೂಪಾಯಿ ಉಂಟು ಇದು ಪನ್ಪುಂಡು ನಮ್ಮ ಮೀನು ಮೀನು ನಾನು ನೆತ್ತ ಬಜೆಟ್ ಪೂರ ತುಯ್ಯರೆ ಪೋನಾಗ ಭಯಂಕರ ಆಪುಂಡು ಒಂಜಿ 10,000 ಬಜೆಟ್ ಈ ಮೀನು ಪತ್ತೇರ್ನೆ ನಮ್ಮ ಪಾಡುವ ఒక ಮೀನು ನಮ್ಮ ಒಂಜಿ 50,000 ದೆಪ್ಪೋಡ ಇಟ್ಟು ಪಿರ ಲೆಕ್ಕಡು ಅಂಚಾಂದು ವಿಷಯ ಮಕ್ಕ ತೂಕ ಓಕೆ ಗಾಯ್ಸ್ ನಮ್ಮ ಇನಿ ಗಾಲ ಸೆಟ್ ಆಂಡು ನಾನು ಇತ್ತೆ ನೆಕ್ ಎಟ್ಟಿ ಪಾಡುಗ ಮೂಜಿಂಡು ಎಟ್ಟಿ ಬಾರ್ದ ತೂಕ ಮೂಜಿ ಉಂಡು ಹೇ ನಮ್ಮ ಗನ ಇಜ್ಜಿ ಸಾವು ನೆನಪಿಚ್ಚು ಹಾಂ ಹಾಂ ಎಲ್ಲೆಲ್ಲ ತೊಂದಂತ ಹಾಂ ಮಲ್ತು ಒಂಜಿ ಒಂತೆ ಒಂದು ನಿಮಿಷ ಬೊಚ್ಚಿ ನಮ್ಮ ಇನಿ ನಾಲ್ ಜನ ಗಾಲ ಬಾರ್ದು ಒರಿಯಾಗ್ಲ ದಾಲ ಮುಟ್ಟನದು ಒಜ್ಜಿ ಅಂಚ waiting waiting waiting. Okay guys ನಮ್ಮ ದನಗೊಂಜಿ ಹಾಕಡು ಕಮಾನ್ ಕನ ಕನ ಇಡಗಣ ಇಡಗಣ ನಮ್ಮ ದನಗೊಂಜಿ ಫಸ್ಟ್ ಟೈಮ್ ಹಾಕದನು ಸೂಪರ್ ಸೂಪರ್ ದಾದೆ ಅಂದು ತೋಜಾಗೆ ಫಸ್ಟ್ ಟೈಮ್ ಎಂಗ್ಲೆ ಕೊಂಚ ಮೀನು ಹಾಕೊಂಡು ಇಂದ ಸಾಕಾತುಂಡು ಓ ಮೀನು ಮ್ಯಾ ಒಡ್ಡ ಪಾರ ಕೊನ ಕೊನ ತೊಟ್ಟೆ ತವಲ್ ವಾಡೈಟ್. ಓಕೆ ನಮ್ಮ ದನಗೊಂಜಿನಿ ಫಸ್ಟ್ ಕಾಸ್ಟ್ ಡೇ ಒಂಜಿ ಹಾಕಿ. ಓ ಗಾಯ್ಸ್ ಫಸ್ಟ್ ಕಾಸ್ಟಿಂಗ್ ಡೇ ಒಂಜಿ ಮೀನು ತಿಕ್ಕಂಡು ತೂಲೆ ಎಡ್ಡೆ ಪಾರ ಮೀನು ಅಡಿಪ್ಪಲಿ ಪಾರ ಮೀನು ತಿಕ್ಕಲ್ದಿನಿ ದಾಲ್ ದೆಪ್ಪರ ದಾಲ್ ಉದ್ದದುಂಡ ಅಂಜನ ಪತ್ತೋ ನಂಗೆ ಕೈಯೋಡೆ ಚೆಗಲಿಗೆ ಪತ್ತಿ ಫ್ಯಾಂಟಾಸ್ಟಿಕ್. ಏ ಓಪಿ ದಾ ಅಂಚನೆ ಕಟ್ಪಾಡ ಗಾಯ್ಸ್ ಮೀನು ತುಲೆ ಮೀನು ತುಲೆ ಐತು ಪುರನೆ. ಓ ಗಾಯ್ಸ್ ನಮಗಿತ್ತು ಒಂಜಿ ಕಾಸ್ಟ್ ಆದ್ ಬೈಟ್ ಮಾಲ್ತದು ಅರ್ಧ ಮುಟ್ಟ ಬಾತದು ಕೆಟ್ಟನು ಲಗಾಡಿ ಪೋಂಡು ಗಾಯ್ಸ್ ಅರ್ಧ ಮುಟ್ಟ ಬತ್ತದು ಶೇ ಪೈಪ್ ಪೈಪು ಅಕ್ಕ ಉಂಡು. ಕಮಾನ್ ಕಮಾನ್ ಧನು ಧನು ರೈಸಿ ಎಂದ್ರಲ್ಲ ಅದು ಆನ್ ಮೇ ಆನ್ ಉಂಡಾ? ಓಕೆ ಗಾಯ್ಸ್ ನಮಗೆ ನನಂಜಿ ಮೀನು ದಿಕ್ಕಂಡು ಬಲ್ಚಟ್ ಬಲ್ಚಟ್ ಮೀನು ನೇತ ಚಾಪಾಟೆ ಅದು ಬೀಲ ಬರುತ್ತೆ. ಓಕೆ ನನಂಜಿ ಮೆನಂಜಿ ನನಂಜಿ ನಮ್ಮ ಧನು ಭಯಂಕರ ನೀ ಲಕ್ಕಿಯಸ್ಟ್ ಲಕ್ಕಿಯಸ್ಟ್ ಪರ್ಸನ್ ನಮ್ಮ ಒಂಜಿ ಒಂದು ಒಂದು ಎತ್ತಾತಿಜಿ ಬಲ್ಚಟ್ ಪೋಣ ಮಿಸ್ಸಾ ಎಬೇ ಅವು ಒಂದು ಅಂದ್ಯಾ ಏನು ಮರಲನು ಸಾವು ಇಜ್ಜಿ ಗಾಯ್ಸ್ ನಮಕ್ ಇನಿ ದಾಲೊಂದು ಇಜ್ಜಿ ಹೋಪ್ಸ್ ಬೋರ್ಡು ಹೋಪ್ಸ್ ನಾನ ಬರೋಡಾತಿ ಅದ ಮಲ್ಲ ಮಲ್ಲ ಮೀನು ನಾನ ಬರೋಡಾತಿ. ಹತ್ತು ಜನ ಬಕದಾಯಿಗೆ ಹಾಂ ತಿಗಣ ವೈಭವ್ ನಿಜ ಅವಳಿ ಜನ ಅವು ಐತ ತಿಕ್ಕೊಂಡು ಅವಂಚ ഗായ്സ് ഇത്ത ഒരു പ്രതീക്ഷ ഉണ്ട് നമുക്ക്, ചെറിയൊരു പ്രതീക്ഷ അല്ല. ನಮ್ಮೊಂಜಿ ಹೊಸಗಾಲ ಗೊಂಜಿಲ ಬೂರಿಜೆ ಪೋಣಿ ಆತಿಜಿ ಮಾರನೇಕ್. ಬೇಜಾರಾಯ್ನವು ತಿಕ್ಕುಜಿದಿಲ್ಲ ಬೇಜಾರಿಜ್ಜಾನ್ ಒಂಜಿ ಬೋಣಿ ಆತಿಜ ತಂದೆಕ್. ಎಲ್ಲಿಗೆ ಪಯಣ ಯಾವುದೋ ದಾರಿ ಏಕಾಂಗಿ ಸಂಚಗಾಲಿ ವೈಬ್ರೇಷನ್ ಅಣ್ಣ ದಾದ ಅನ್ಪೋಡು ವೈಬ್ರೇಷನ್ ಅಣ್ಣ ಒಯ್ಪೋಡು ಬೇರೆ ಬಡ್ದು ವೈಪು ನೀಡ್ದ ವೈಬ್ರೇಷನ್ ಅಂಟ ಪ್ರಯೋಜನ ಜಿ ಪಂಡ್ರಾಬ್ಜಿ ವೈಪ್ ವೈಪು ಚೂರು ಒಯ್ತು ತೂಲಗೆ ಬುರ್ದು ಟೈಟ್ ಬತ್ತೊಚ್ಚಿ ಅವಳು ಟೈಟ್ ಬತ್ತೊಚ್ಚಿ ಮರಳಿ ಯತ್ನವ ಮಾಡು ಮರಳಿ ಯತ್ನವ ಮಾಡು ಮರಳಿ ಯತ್ನವ ಮಾಡು ಒಂದು ಓಡೆ ಪೋದು ಎತ್ತದನು ಸೈಡ್ ಬೋತನು ಮಾರೆ ಓಲ್ದು ಹಾಕದನೆ ನಾನು ಓಲ್ದು ಹಾಕದನೆ ಯಾನ್ ದಕ್ಕದನೆ ಓ ಅವಳು ಸೈಡ್ ಬೋತನು ಕಮಾನ್ ಕಮಾನ್ ಧನು ಕಮಾನ್ ಬಲ್ಚ ಬಲ್ಚ ಇಂಡ ಇಂಡ ಆ ಸಬಾಸ್ ಸಬಾಸ್ ನಮ್ಮ ಧನು ಇನ್ನೊಂದು ಕೊಡೊಂಜಿ ಹಾಕಿ ಧನುಗೆ ನಾವು ನಾವು ಬೈ ಧನು ಬುಡ್ದು ಬೈ ಯಾವ ಮತ್ತೊಬ್ಬ ರಾತ್ರಿ ಎಲ್ಲ ಬಲ ಯಾವ ನಾ ತೋಜಾವ್ ತೋಜಾವ್ ಹಾಂ ಅಡಿಚಿ ಗಾಯ್ಸ್ ಅಡಿಚಿ ನಮ್ಮ ಧನು ಧನು ಭಯಂಕರ ಲಕ್ಕಿಯಸ್ಟ್ ಆದಲ್ಲೇ ಧನುಗು ಇತ್ತ ಕುಡಂಜಿ ಬರ್ತದೆ ಲಕ್ಕ ಬರ್ತದೆ ಹಾಂ ನೆಂಜಿನ ತೇಡ ದಾರಂಜಿ ಸ್ಪೆಷಲ್ ಮೀನು ಮಾತ್ರ ಸಾಕಾತನು ಸೂಪರ್ ಸೂಪರ್ ಪಾಡು ಪಾಡು awesome awesome come on come on ಪಾಡು ಪಾಡು ಈ ಬೇರೆ ಬೇರೆ ಪಾಡು ಲಕ್ಕಿಂಡ ಅಡ್ಡೆ ನಮ್ಮ ಒಂಜಿ ಪಾಡ್ದು ಗಾಯ್ಸ್ ಒಂಜಿ ರಡ್ಡ್ ಗಂಟೆ ಅಂಡು ಮುಟ್ಟುನು ಸಣ್ಣಜಿ ಒಂಜಿ ಅರ್ಧ ಮುಟ್ಟ ಬತ್ತದ ಸೋತುನ ಒಂಜಿ ಬೇಜಾರಣ್ಣ ಹಿಂಗೆ ನಮ್ಮ ದನಗೊಂಜಿ ತೊಟ್ಟೆ ಮೀನು ದಿಕ್ಕಂಡು ಆಯ್ತು ಉಲ ಇಜ್ಜದ ಮಾರೆ ಪಂಡ್ರಾಬ್ಜಿ ಇದು ಒನ್ ಒಂಜಿ ಎಟ್ಟಿ ಓ ಗಾಡ್ ಸತತ ಪ್ರಯತ್ನ ನಡೆದ ಒಕ್ಕೊಂಜಿ ಎಲ್ಲ ಕಲ್ಲೂರು ಕಲ್ಲೂರು ಅದ ಕಲ್ಲೂರು ಎಲ್ಲಿ ಒಂಜಿ ಕಲ್ಲೂರು ಬೂರುಂಡು ಫಸ್ಟ್ ಒಂಜಿ ನಮ್ಮ ಚಿಕ್ಕ ಫೈನಲಿ ಬೋಣಿ ಆಂಡಿ ನನ್ನ ದಿಕ್ಕು ಅಪಗದ ತುಲೆ ಗಾಯ್ಸ್ ಫುಲ್ ಕತ್ತಲೆ ನಮ್ಮ ಈ ಕತ್ತಲೆಡ್ಲ ಗಾಲ ಪಾಡೊಂದಿಲ್ಲ ಗಂಟೆ ಒರ್ಂಬ ಗಂಟೆ ಆಂಡು ಒರ್ಂಬ ಗಂಟೆ ಕರಿಂಡು ತುಲೆ ಫೋಕಸ್ ಲೈಟ್ ಪಾಡೊಂದಿಲ್ಲ ನಮ್ಮ ಧನು ವರ್ಕಾಡಿ ಎಂಕ್ಲೆಗ್ ಮೊನ್ನೆ ಮೊನ್ನೆ ಲೈಟ್ ಪಾಡಿ ನಮಕ್ ಇನಿ ಮಲ್ಲ ಮೀನಂದತ್ತು ಆಂಡಲ್ಲ ಓಕೆ ಇನಿ ನಮ್ಮ ಒಂಜಿ ಪ್ರಯತ್ನಗ್ ಒಂಜಿ ಮೂಜಿ ಮೀನು ತಿಕ್ಕಣಿ ನಮಕ್ ಅಂಚ ಅದು ತೊಂದರೆಜ್ಜಿ ಪ್ರಯತ್ನ ಒಂಜಿನ ಫೇಲ್ ಆಯ್ತು ಇನಿ ತುಲೆ ಪನ್ಪಣೆಗೆ ಎಂಗ್ಲ ಮುರಾಂದಿಂಚ ಬತ್ತ ಪ್ರಯತ್ನ ಬತ್ತನೆಟ್ಟು ಇನಿ ಕಾಲಿಗೆ ಆಯ್ತು ಹೋತ ಇನಿ ಒಂಜಿ ಮೂಜಿ ಮೀನಲ್ಲ ಬತ್ತೊಂಬ ಒಂದಲ್ಲ ಅಂಚನೆ ಪ್ರಯತ್ನ ಸಾಗೊಂದೆಪ್ಪುಡು ಒಂಜಿ ಎಡ್ಡೆ ಸೈಜ್ ಹಾಂ ಒಂಜಿ ಎಡ್ಡೆ ಎಡ್ಡೆ ಸೈಜ್ ತ ಓಕೆ ಇತ್ತುನದು ವೆಯ್ಟ್ ಅವು ಅಡಿ ಅವು ಅಡಿ ಹಿಡ್ದು ಬರ್ಪಿನ ಒಯ್ತಾರ ಬರೊಂದಿಚ್ಚಿ ಮಾರ ಸಾವು ಸೂಪರ್ ಯಾನ್ ಎಂಜತ್ತನ ಮತ್ತೆ ಪಾರದೆ ಸುಮಾರು ಬರ್ದು ಇದ್ದಿತ್ತೆ ಒಕ್ಕ ಬತ್ತಿನ ಚ ಚೂರು ಮೆಲ್ಲ ಹೋಯ್ತು ಚೂರು ಬುಡಿಯ ಹ್ಮ್ ಧನು ಬಿಡತ್ತಿ ಅಡ್ಡದ ನೂಲು ಉಲಾಯಿ ಬೋತೀನಿ ಅವು ಕಟ್ಟನ್ಪು ಬೇಲೆ ಬೇತೆ ಕಾಲ ಕಟ್ಟಣ ಫುಲ್ ನಿಂಗ ಯಾನೇನು ಹೇಳ್ತೀರಾ ಖಾಲಿ ಪಾಡ್ದು ದೀದಿತ್ತು ಹಾಂ ಹೌದು ಅತ್ತೆ ಯಾನೇನು ಹೇಳ್ತಾನ ಪಾಡ್ದು ದೀದಿತ್ತೆ ಐಡ್ದಕ್ಕ ಸುಮಾರು ಬತ್ತಿ ಜಾತ ಐಡ್ದಕ್ಕ ಪಕ್ಕಡ ಚೂರು ಹೋಯ್ತದ ಬುಡಿಯೆ ಐಕ ದಿಕ್ಕಲ್ನ ಗಾಯ್ಸ್ ನಮ್ಮ ಇನ್ನೊಂಜಿ ಮೀನ್ ಹಾಕ್ಯ ತೊರಕೆ ನಮ್ಮ ಹೊಸ ಸ್ಟಿಕ್ಡ್ ರಡ್ನೇ ಸರ್ತಿ ನಮಕ್ ತಿಕ್ಕನಂಚಿನಂಜಿ ಮಲ್ಲ ತೊರಕೆ ಫಸ್ಟ್ ಟೈಮ್ ದಿಕ್ಕನೆ ತುಲೆ ಬಾರಿ ಸೈಜ್ ಉಂಡು ದಿನ್ನುಂಡು ಒಂಜಿ 2 ಕೆಜಿ ಅಂದಾಜಾವು ಅದ 2 ಕೆಜಿ ಅಂದಾಜಾವು ಭಯಂಕರ ವೆಯ್ಟ್ ಉಂಡು ನಮ್ಮ ಫಸ್ಟ್ ತೊರಕೆ ಗೈಸ್ I think ಮಲ್ಲಮೆ ಮಲ್ಲ ಉಚ್ಚುಂಬೆ ಉಚ್ಚುಂಬೆ ಮೀನೇನಾ ಮೀನೇ ಉಚ್ಚು ಮೀನಾ ಉಚ್ಚು ಮೀನು ಉಚ್ಚು ಮೀನು ದೇರ್ಪಲ್ ದೇರ್ಪಲ್ ಏನು ಬೋಡಣ್ಣ ದೇರ್ಪು ದೇರ್ಪು ಪತ್ತು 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 ಓಡಂಡು ತುಚ್ಚ ಉಂಟು ಪತ್ ಪತ್ ಒಂದ್ ಸೈಡ್ ಪತ್ ಸಾಧಾರಣ ಮಲ್ಲುಂಡು ಮಾತ್ರ ಉಚ್ಚತ್ತದ ಮಾರೆ ಈ ಉಚ್ಚತ್ತನೇ ಪೋಡಿ ಬಂದೀಯ ಮೀನಲ್ಲಿ ಕಟ್ಟಾಗ ಅಲ ಕಟ್ಟದ പെരുമാണങ്ക് പാമ്പ് ಫುಲ್ಲು ಉಂದಾಕದನ್ಯ ತಿರ್ಗದನ್ ಮಂಡೆ ಫುಲ್ ತಿರ್ಗದ ಉಂದಾತನ ಸುತ್ತಾಕ ಉಚ್ಚಾತನ ಅಂದ ಬತ್ತಾನ ಟವಲ್ ಬತ್ತಾನ ಟವಲ್ ಬತ್ತಾನ ಟವಲ್ ಬಾತಾನ್ಯಾ ಟವಲ್ ಟವಲ್ ಬತ್ತಿಯಾ ಅವೈಟ್ ಉಂದುಂಡು ಕಲ್ಲಲ್ಲ ನಮ್ಮ ಟವಲ್ ಬಾತಾನ್ಯಾ ಅದನು ಅದು ಟವಲ್ ತೂಲ ಚಿಜಾರಂದು ಕತ್ತು ಕಟ್ ಬಂತು ಕತ್ತೆರಿಡಿ ಕರಿ ಕರಿ ಸಿಕ್ಕುನ ಸಿಕ್ಕುನ ಯಾರು ತಾರ ಇದನ್ನಿಲ್ಲ ಬಿತ್ತಡ್ಡಾಗ ಅಂದ್ ಎಂಕಲ್ ಅಂಜನ ದೋಜಿನ ಕತ್ತೆರಿ ಉಂಟು ಈ ಕೊದುಂಬು ತಾರದ ಕೊದುಂಬು ವಾತಾವರಣ ಅಲ್ಲ ಓ ಕತ್ತೆರಿ ಕೊರಿಕೆ ಕತ್ತೆರಿ ಉಂಟು ಆ ಶೀಲ ತಲ್ಪ ಅಲ್ ರಡ್ಡು ದೀತನ ತೂಲ ಹೌದು ಬ್ಯಾಗ್ ಬ್ಯಾಗ್ ಐತಾನೆ ನಮ್ಮ ದನುಗಿ ನೀವು ಹುಚ್ಚು ಹುಚ್ಚು ಮೀನು ಹಾಕಿನಿ ಹುಚ್ಚು ಹೊತ್ತನೆಯಾಗ ಹುಚ್ಚು ಮೀನು ಹಾಕಿನಿ ಅಮಲ್ ಪೂಜೆ ಅಮಲ್ ಪೇರದ ಗಾಲ ಇಡೀ ಸೂತ್ರ ಆಡ್ತೀನಿ ಗೊತ್ತಾಂಡ ಅನ್ನೊಂದು ಕಾನಂಬೋರಿ ಹುಚ್ಚು ಅಲ್ಪೇರು ಏನಾಲ್ಪೇರು ಹೊಸಂಗಡ್ಡೆ ಬೋತ್ ಇಂಚ ಪಾತನು ಏರ ಬೋಡಿ ಹೊಸಂಗಡ್ಡೆ ಇಂಚ ತೋಜ ಮೀನು ಮೀನು ನೀ ಬುಡ್ಪಾದ ಕೊರು ಪಾತನ್ ಏರಲ್ಲ ತಿಕೊಂಡು ಹೋಗಿ ಚಿಂಚಾರ್ ಗಾಯ್ಸ್ ನಮ ಕೊಂಚ ಹುಚ್ಚು ಮೀನು ದಿಗದಲ್ಲಿ ಪೆರ್ಮನಾಂಗ್ ಪೆರ್ಮನಾಂಗ್ ಅವ ಒಂಜೆ ತುಳುಟು ಹುಚ್ಚು ಮೀನು ಒಂಜೆ ನಂಗ್ ಐತಟಿ ನಂಗ್ ದೆಪ್ಪದಗ ಪೋಯಿ ಪಾಡ್ಕ ನೇನ್ ದಾದಾಲ ಪಾತನು ದಾದಾಲ ಮನ್ಪುನೆ ಡೀಲ್ ನಂಗ್ ನಿಂಗಿದಿನಿ ನಂಗ್ ನಿಂಗದನಿ ಸೈಯೋಡ ಹತ್ರ ನಂಗ್ ನಿಂಗದೊಂಜಿಲ ಕಾದಿಪ್ಪು ಈತ್ ಮಲ್ಲ ನಂಗ್ ನಿಂಗಿದಿನಿ ನಂಗ್ ಕ್ಯಾಚ್ ದಿಗಿಂಡೆ ನಮಕ್ ದಾಯ ಪಾಡಿ ಅದಾವ ಪಾಡಲಿ ಗಾಲ ಗಾಲಂದೆ ಗಾಲೊಂಡಿ ಅಲ್ಲ ಗಾಲ ಕತ್ತರಿ ಗಾಲ ಬಿಂಗಡಿ ಜಾರುಂಡು ದಾಲ ಇಬು ಜಾರುಂಡು ಜಾರುಂಡು ನಾಳೆ ಅವತ್ತು ಗೊತ್ತಾಂಡ ದಾಲಾಪುಜಿ ಕತ್ತರಿ ಕೊರಿಗೆ ಹೆಂಗ ಅವು ನೂರ ನೂರ ಒಂಥರ ಗಾಯ್ಸ್ ನಮಕೊಂಜಿ ಉಚ್ಚು ಮೀನು ಹಾಕದಿತ್ತಂಡು ಪೆರುಮಾನ ಹಂಗಂದು ಅವು ನಮ್ಮ ಮತ್ತೆ ಇಲ್ಲಡೆ ಕಜಿಪು ಮಲ್ಪುಜ ಅಂಚ ಅದು ಐನೊಂಜಿ ಬೇತ ಜನ ಕೊರಿಯ ಅಂಚ ಅದಿತ್ತೆ ನನ್ನ ಕೂಡ ಪ್ರೋಸೆಸ್ ಉಂಡು ನಮ್ಮ ಗಾಲಪಾಡ್ ಆಯ್ನಾತ್ ಬೇಗ ನನಂಜಿ ತಿಕ್ಕುವ ಗೊತ್ತಿಜ್ಜಿ ಬಟ್ ಇನಿ ಎಂಕಲೆಗ್ ಬಾರಿ ಡಿಫ್ರೆಂಟ್ ಡಿಫ್ರೆಂಟ್ ಮೀನು ತಿಕ್ಕೊಂದುಂಡು ಒಂಜಿ ತೊರಕೆ ತಿಕ್ಕಂಡು ಬೊಕ್ಕ ಒಂಜಿ ದನು ಒಂಜಿ ಪೆರುಮನಂಗ ಹಾಕಿ ಬಟ್ ಅವು ನಮ್ಮವೇ ಕಚ್ಪಾನ್ ಪಂದ್ ನೆಡ್ದವ ನಮಕ್ ಉಚ್ಚುದಲಕ ತೂನಾಗ ನಮಕ್ ತಿಂಡ್ರೆ ಆತು ತಿನ್ನಿರತ್ತೆ ನಿಮ್ ಕಚ್ಪಾನ್ ಪೇರ್ನೆ ಎಡ್ಡೆ ಅಂದು ಅಂಚಾತುಲೆ ನಮ್ಮ ಒಂಜಿ ತೊರಕೆ ತಿಕ್ಕಡ ದನು ಐಟ್ ತಟ್ಟಿಗೆ ಫೋಟೋ ಶೂಟ್ ಮಂತೊಂದುಲ್ಲೆ ಫುಲ್ ಇನಿ ಸ್ನ್ಯಾಪ್ಡ್ ತೊರಕೇನೆ ಸ್ನ್ಯಾಪ್ಡ್ ಗೊಬ್ಬೊಂದುಂಡು ತೊರಕೆ ಸ್ನ್ಯಾಪ್ಡ್ ತೊರಕೇನಿ ಗೊಬ್ಬೋಂದು ಉಪ್ಪುಂಡು. ಸರಿ ಅಪ್ಪಗ ಅಪ್ಪಗ ನನ್ನ ಈ ಲಾಗ್ ನಮ್ಮ ಇಡಗೆ ನಮ್ಮಣ ಎಂಡ ಮಗದ ಅಪ್ಪಗ ಈ ಲಾಗ್ ನಾನು ಇಡಗೆ ಏನು ಮಾಡ್ತದಲ್ಲ ಫಸ್ಟ್ ಟೈಮ್ ಈಗ ಹತ್ತಲೆ ಡ್ಯಾನ್ ಒಂಜಿ ಲಾಗ್ ಮಾಡ್ತದ ಅವಾಗ ಈ ಲಾಗ್ನ ಔಟ್ರೋ ಔಟ್ರೋ ಹತ್ತಲದ ಔಟ್ರೋ ಒಂದು ಫಸ್ಟ್ ಟೈಮು ಈ ಲಾಗ್ನ ಇಡಗೆ ಏನು ಮಾಡ್ತಂದಿಲ್ಲ ನೆಕ್ಸ್ಟ್ ಲಾಗ್ ತಿಗ್ಗ ಅದನ್ನ take care bye bye see you.